Hi guys, welcome back to the Angler on Board YouTube channel. ಇನ್ನಿತ ವಿಡಿಯೋ ಬಂದು ಗುರಿ ದೇವರ പോകുന്നിಲ್ಲ ಮುಲ್ಪ ತೋರಿಗೆ ಮೇವು ಕೋರ್ದ ಕರ್ಲುಂಡು ತೋಲಿ ಮುಲು ಕರ್ಲು ಬರ ಕಟ್ರ ಬಲೆ ಬರ ರೆಡಿ ಮಾಡ್ತಿತ್ತು ಅಂಚನೆ ಮುಲು ಗೂರಿಂಡು ತೋಲಿ ಕೋರ್ದ ಕರ್ಲು ಕರ್ಲು ಕಟ್ರ ಬಲೆ ರೆಡಿ ಉಂಡು ಬೊಕ್ಕ ಮೂಲುಂಡು ಗೂರಿ ತೋಲಿ इस गूरी बलटे से कोरदा कर कटगा आवा का इन गूरी कटना इंचन तूले निकली से रेडी आती तोली इंदने से गूरी कटगा ಆಂಡ ಕಟ್ಟದ ನಾನು ಒಂದು ತಿಪ್ಪಿದಿದ್ದು ಗುರಿ ಮಿತ್ತ ಬಾಯಿನ ಬಂಡ್ ಮಲ್ತು ನಾನು आने से गुरी दिले कार्लो बरा कटता अंड बोली नाना निगले अंड डायरेक्ट तुदे बारी सिक्वे से पोई से तुदे आय बकल गुरी इंच दीपे तो जाए से निकले ऐसे इतनी कुल तो यार गुरी दिले मेव पर कट्टो में चांद अंचने से तो दे बारी गुरी देवर बता तो वाली गुरी मुलु वो अंदर तो देख ನೀರ್ಲ ಎಡ್ಡೆ ಕಳಂಕಿತ್ ಲೆಕ್ಕೊಂಡು ಬೊಕ್ಕ ನಿಗಲೆ ಗೂರಿ ಕಾಂಡೆ ಎಂಚ ಪೂರ ಎಪ್ಪುನಂದು ಕಾಂಡದೆಲ್ಲ ವೀಡಿಯೋ ಮಲ್ತದ ನಿಗಲೆ ಫುಲ್ ವೀಡಿಯೋ ಬರ್ಕೊಂಡು ಒಂದು ವೀಡಿಯೋ ಫುಲ್ಲು ಗೂರಿ ಪೂರ ಎಂಚ ಪೂರ ದೀಪುನಂದು ಅಂಚ ವೀಡಿಯೋ ಬರ್ಕೊಂಡು ತುದ ಕತ್ತಲ ಆಯ್ತು ಇತ್ತು ತೂಲಿ ತೂದಟ್ಲ ನೀರು ಫುಲ್ ಕಲಾಡುಂಡು ತೂಲಿ गूरी दीपन मस्त बंग तोली पंड कांडे पूरा बर्पुना अंचा बत गूरी पूरा दीपना अंचा पूरा मस्त रगल आप आंड जेंजी गूरी पूरा एड खुशी आप इसी गूरी गूरी मित कल दीवर वो अल्लोंज रेड कल बार्दीते निकले कलर नी गूरी कल इंज दीप तोजी निकले तू का ट्राई मल्पुका वो अल्लोंड इंकल कल तूली अल्लोंज मरल उंडंज कुंबाट तू का साले दिक्कस गूरी
ಆಂಡು ಗುರಿದಿದ್ದಾಂಡು ನನ್ನ ಕಾಂಡೆ ತುಕ ನನ್ನ ಕಾಂಡೆ ನಿಗಲ ತೋಜ ಗೂರಿಗೆ ಏತು ಜಂಜಿ ಬೋದು ನಂದು ಎಸ್ ನನ್ನ ನಿಗಲ ಕಾಂಡೆ ಸಿಕ್ಕುವೇನು ಎಸ್ಸಿತ್ತು ಕಾಂಡೆ ಬತ್ತೈಸೇನು ಟೈಮು ಆಜ ಬರ್ತುಂಡು ಕಾಂಡೆ ಏನ ಪಂಡ ಮೊರಣಿ ಗುರಿದಿನ ಪ್ಲೇಸ್ಡ್ ಐಟ್ ದಾಲ ಜಂಜಿ ಪೂರ್ತಿಚ್ಚ ಇಂಚರದೊಂದು ಕುಡಾರ ಗೂರಿತಿದ್ದು ಕೂಡ ವೀಡಿಯೋ ಮಾಡ್ತಂದಿಲ್ಲ ತೂಕೈತೆ ಇನ್ನಿತೈಟ್ ಅನ್ನಲ್ಲ ಜಂಜಿ ಪೂರ ತೂಕ ಗೂರಿಗೆ ಎತ್ತು ಕೊನೊಂದೆ ಸರ್ ತೋರಿ ಮುಲ್ ಪ್ಲೇಸ್ ಚೇಂಜ್ ಮಲ್ದಿತ್ತೆ ಗುರಿ ಮೂಲುಂಡು ಗುರಿ ತೋರಿ bisa gepu kain dia janji buat itu kah ಮೀನುಲ ಹೈಟ್ ಇತ್ಲಕ್ಕೊಲ್ಲ ನೆಟ್ಟು ಮಲ ಮಲ ಕಿಜನ್ ಇತ್ಲಕ್ಕೊಲ್ಲ ಮಿತ್ತು ಬೈ ಅಂತ ಕೃಪ ತೋಲಿ ಕಿಜನ್ ಎಷ್ಟು ಬರ್ತದೆ ತೋಲಿ ನೆಟ್ಟು ನೆಟ್ಟು ಸನಿಗೆ ಕ್ಲಿಯರ್ ತೋಜಂದು ಬಕ ಇಲ್ಲ ಬೋದು ಬಕೆಟ್ ಬಾರ್ ತೋಜವೆ ಜಂಜಿಲ್ಲ ಉಲ್ಲ ಜಾಸ್ತಿ ಇಜ್ಜ ಮಾತ್ರ ಮೀನಿಲ್ಲ ಎಷ್ಟು ಬೋದ ನಾನು ಈಗಲೇ ಇಲ್ಲ ಬೋದು ಡೈರೆಕ್ಟ್ ತೋಜ ಒಂದು ಗೋರಿ ಏತು ಜಂಜಿ ಬೋರ್ದ ಮೀನು ಬೋರ್ದ ಅಂದು ನಾವು ಡೈರೆಕ್ಟ್ ಇಲ್ಲ ಸಿಕ್ಕೀಗ ಏತ್ ಮೀನು ಬೇಕು ಜಂಜಿಲ್ಲ ತೋಕಾಯ್ತ ಇಲ್ಲ ಬೋದೈತೆ ತೋಜಿ
ಹಾನ್ರಿ ತೋಲಿ ಗೂರಿ ಖಾಲಿ ಆತನ ತೋಲಿ ಕಿಜನ್ ಮಲ್ಲ ಮಲ್ಲ ಬರ್ತಾರೆ ಜಂಜಿ ಚಿನ್ನ ಸೈಜ್ ಒರಂಬ ಜಂಜಿ 10 ಜಂಜಿ ಇಲ್ಲ ತೋಲಿ ನಾನು ಇನ್ನಿತ ಹಿಡಿತೀನಿ ನಾನು ನೆಕ್ಸ್ಟ್ ಹಿಡಿದಕ್ಕೆ ಅಂಟಿಲ್ ಡ್ಯಾಮ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ